Antu ultimate. Encha feeling. Super. Encha better. Encha namak tuyar dikku jendu. Ata. Mangalore. Super place. Manasige nemmadi apunu. Awesome. ಬಾನಿಗೆಲ್ಲ ಹಬ್ಬ ಯಜಮಾನ್ರೆ ಆಣತ ರಿಲ್ಯಾಕ್ಸ್ ಆಣತ ಲಾಂಗ್ ಜರ್ನಿ ನಮಸ್ತೆ ಮಾತಾಂಚಲದು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಸೊ ಇನಿ ಸಂಡೇ. ಸೊ ಸಂಡೇ ಪಂಡ ಎಂಕ್ಲು ಏಪಲ ಒಡೆಗಾಣಲು ಪೂಪದೆ ಏಪಲ ಬೈಯದ ಕೊಡ್ತು ಪೂಪಿನ ಎಂಕ್ಲು ಬೀಚಿಗೆ ಪುರ ಪಕ್ಕ ಅಂಚ ಇನಿ ಎಂಕ್ಲು ನಮ್ಮನಿ ಚಾರ್ಮಾಡಿಗೆ ಪೋಯರ ಪಿದಾರ್ದ ದಯಗಂದು ಪನ್ನಗ ಮುರಣಿ ಎಂಕ್ಲು ಚಿಕ್ಕಮಂಗ್ಳೂರು ಪೋನಗ ಚಾರ್ಮಾಡಿ ಅದೇ ಪೋಡು ಭಾರಿ ಶೋಕದ ಪ್ಲೇಸ್ ಅವು ಬಕ್ಕ ಎಂಕ್ಲೆ ಚಾರ್ಮಾಡಿ ಮುರಣಿ ಜಾಸ್ತಿ ಉಂಟೆ ಎಲ್ಲ ಆಗ್ತದೆ. ದಯಗಂದು ಪನ್ನಗ ಎಂಕ್ಲು ಚಿಕ್ಕಮಂಗ್ಳೂರು ಇಂದ್ರಕನ ಇಲ್ಲಗೆ ಪೋತಿನತಿ ಅಂಚದ ಎಂಕ್ಲು ಆಸಾದಿ ಅದೇ ಪೋನಗ ಬೆಸ್ಟ್ ಪ್ಲೇಸ್ ಇಲ್ಲವು ಬಕ್ಕ ಒಂಜಿ ರೀಲ್ಸ್ ಪ್ರಮಂತಾರೆ ಬಕ್ಕ ಒಂಜಿ ಆ ಒಂಜಿ ವಾತಾವರಣ ಭಾರಿ ಶೋಕ ಉಪ್ಪುಂಡು ಬಕ್ಕಲ ಬರ್ಸದ ಟೈಮ್ಲು ಭಾರಿ ಶೋಕ ಉಪ್ಪುಂಡು ಅಂಚ ಆ ಸೈಡ್ ಬರ್ಸ ಉಂಡ ಇಚ್ಚ ಗೊತ್ತು ಜನ ನಮ್ಮ ಕುಡ್ಲಾಡ ಅಂತ ಇಜ್ಜಿ ಗೋಡೆ ಬೈದನು ಬರ್ಸ ಅಂಚ ಬರ್ಸದ ಟೈಮ್ ಪೂರ ಆ ನೀರು ಪೂರ ಜಪ್ಪು ನನಗೆ ಅವು ಪೂರ ತುಂಬಿರ ಮಸ್ತ್ ಶೋಕುಲ ಅಂಚ ಎಂಕುಲ ಇನಿ ಪಿದಾರ್ದ ಒಂದು ಮೊಬೈಲ್ ಎನ್ನ ಎಲ್ಲಿ ಮಗೆ ಒಂದು ಇದಿತ್ತೆ ಎಲ್ಲರ ಒಂದು ಇದಿತ್ತೆ ಪುಲ್ಲೆಗಾನೆ 6 ಗಂಟೆದ ಅವು ಎನ್ನ ಕೈತಲಿತ್ತು ಮೊಬೈಲ್ ಯಾರ 6 ಗಂಟೆ ಎಲ್ಲರ ಮಾನಗನ ಗೊತ್ತೋದಿತ್ತೇನೆ ಇದಾಗಿದ್ದು ನನಗೆ ಅಲ್ಲಿ ಕಾಡದ ಕೊಡ್ತು ಬೇಗ ಲಕ್ಕೆಲ್ಲ ಉದಾಸೀನ ಆಗುಂಬ ಕೈ ಸಂಡೆಲದೆ ಸಂಡೆ ಉದಾಸೀನ ಜಾಸ್ತಿ ಆಗುಂಡು ಅಂಚ ಅಂಡಲ ಬಕ್ಕ ಲಕ್ಕಿಯನ್ನು ಇತ್ತಂಜಿ ಬೇಗ ಪೋಯಿ ಪಣ್ಣದೆ ಇನಿ ಖಾಲಿ ಚಾರ್ ಮಾಡಿ ಮಾತ್ರ ಪೋಯಲೆ ಅದಕ್ಕೋಸ್ಕರ ಉಂಟೆ ಅದೊಟ್ಟೆ ಲಕ್ಕಿಯನ್ನು ಅಂಚ ಆಂಡ ಎಂಕ್ ಇಂದ್ರಕ್ಕ ತಿಕ್ಕೋಯ್ ಬಂದಿರ ಅರೆ ಒಡೆಗ ಮ್ಯಾರೇಜಿಗೆ ಅದನ್ನ ಪೋಯರಂಡಿಗೆ ಇನಿ ಅಂಚ ತಿಕ್ಕೆರ್ಲ ಯಾವು ತಿಕ್ಕೆರ್ಲ ಕುಲ್ಲೆರ್ಲ ಯಾವು ಅಂಡ ಎಂಕುಲ್ ಪೋಪ ಅಡೆಗೆ ಅಂಚ ಅನಿತ್ತೆ ಕಾಡದಲ್ಲಿ ಬ್ರೇಕ್ಫಾಸ್ಟ್ ಮಂತೊಂದುಲ್ಲೇನು ಬ್ರೆಡ್ ಆಮ್ಲೆಟ್ ಚಾಣು ಚಾಮಂತೆಯನ್ನು ಅಂಚ ನಾನು ಬೇಗ ಬೇಗ ತಿಂದು ತಿದಾಡೋದು ಪಣ್ಣದು ಒಂತೆ ಪನಿ ಬರ್ಸ ಬರೋಡು ಅಪ್ಪ ಶೋಕ್ ಹಾಕೊಂಡು ಆ ಸೈಡ್ ಉಂಡೆ ಇಜ್ಜ ಗೊತ್ತಿದ್ದಿತ್ತು ಎಂಚೊಂಡು ವಾತಾವರಣ ಅಣ್ಣ ನಮ್ಮ ಕುಡ್ಲದಂತ ಇದ್ದಿ ಅಂಚ ಬೊಕ್ಕ ಮಸ್ತ್ ಜನ ಎನ್ನ ಒಂಜಿ ಜಾಗದ ಕೇನ ಇತ್ತದ್ದು ಅವು ಹಳ್ಳಿಯಿಂದ ಪಂಡತೆ ಹಳ್ಳಿಯಿಂದ ಪಂಡ ಪಕ್ಷಿಗರೆ ಕಟೀಲು ಉಪ್ಪಿನ ಸಾದಿದ ಅಂಚಿಡು ಉಂಡು ಬೊಕ್ಕ ಅವು ಯಾರಿಗೆ ಕಾಸದ ಅನಪತ್ತಿ ಗಂಡ ಬಂತೀನಿ ಬೊಕ್ಕ ಅಲ್ಪ ರೇಟ್ ಪೂರ ಕಮ್ಮಿ ಉಂಡು ನಾನು ಆಯ್ತು ರೇಟ್ ಪೂರ ಹಿಂಗೆ ಪನ್ನೀರ ಇತ್ತನೆ ಒಂಜಿ ನಾನು ಆ ಜಾಗ ತೂಪಾನಗನ ಇತ್ತನೆ ವೀಡಿಯೋ ಮನ್ಪೆ ದುಮ್ಮೆ ಬಣ್ಣ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಪೋಪುಂಡು ಓಕೆ. ಸೊ ಆ ಜಾಗದನೇ ಮನ್ಪುನಾಗ ನಾನು ತೂಪವೇನು ಪಕ್ಷಿಗೆರೆಡು ಬಕ್ಕೊಂಜಿ ಪೊಂಜಿ ಪಂದಿತ್ತು ಕನ್ವರ್ಷನ್ ಹಾಕೊಂಡು ಎಸ್ 5 cents ಕನ್ವರ್ಷನ್ ಹಾಕೊಂಡು ರಿಜಿಸ್ಟ್ರೇಷನ್ ಕನ್ವರ್ಷನ್ ಆಂಗ್ಲು ಐದು ಒಕ್ಕನೇ ಅನೌನ್ಸ್ ಬಂತೀನಿ ಐದು ದುಂಬೆ ಅನ್ನ ಊಲ ಪಂಪುಜೆಯನ್ನು ಅಂಚ ಬೊಕ್ಕ ಎನ್ನ ರಿಯಲ್ ಎಸ್ಟೇಟ್ದನಿ ಬಿಸ್ನೆಸ್ ಆಯ್ನಕ್ಕೋಸ್ಕರ ಇಂಕ್ ಗೊತ್ತುಪುಂಡು ಓ ಡಾಕ್ಯುಮೆಂಟ್ಸ್ ಕ್ಲಿಯರ್ ಉಂಡು ಓ ಡಾಕ್ಯುಮೆಂಟ್ಸ್ ಕ್ಲಿಯರ್ ಇಜ್ಜಿ ಪಣ್ಣದು ಅದು ಕಂಪ್ಲೀಟ್ ಇಂಕ್ ನಾಲೆಜ್ ಇತ್ತಿನಗೋಸ್ಕರ ಇಂಕ್ ದೆಪ್ಪೆಲ್ಲಂತ ಈಸಿ ಅಂಡು ಅಂಚ ಇತ್ತು ರಪರಪ ಒಂಜಿ ಒಂದು ಅದು ಚಾಪದ್ದು ಮೀದು ನನ್ನ ಪಿದಾಡ್ನು ಬಬ್ಲು ತೋನುಲ್ಲೆ ಆಗಿತ್ತೆ ನನ್ನ ಆಯ್ನ ಒಂಜಿ ಕಾಂಡದ ಫುಡ್ ಕೊರೋಡು ಬೊಕ್ಕ ಒಟ್ರಾಸಿ ಕೊರ್ಪುಲಕ್ಕಲ ಇಜ್ಜಿ ಅದು ಉಪ್ಪು ಅವಡು ಶುಗರ್ ಅವಡು ಓಲ ಪಾಡು ಲಕ್ಕ ಇಜ್ಜಿ ಪೂರ ಆಗಿ ಚಪ್ಪೆ ಚಪ್ಪೆನೆ ಆಗ ಈತ ಚಿಕನ್ ಕಾಂಡದ ಕೊಡ್ತು ಚಿಕನ್ ಅಂತ ರೈಸ್ ಪಾಡ್ದು ಮಂತದ್ದು ಕೊರೋಡು ಸ್ಮ್ಯಾಶ್ ಮಂತ್ ಕೊರೋಡು ಆಗ ಬೊಕ್ಕ ಆಯ್ನ ಫುಡ್ ಕನ್ನದೇನು ಆಯ್ಕೆ ಒಂಜಿ ಸಾರು ಮಾರ್ರೆ ಆ ಫುಡ್ ನುಣ್ಣತೆ ಶಿಜು ಬ್ರೀಡ್ ಅಂಚೆನೆಗೆ ದಯಗಂದು ಪನ್ನಗ ಆಯ್ಗೆ ಹೊರ ತಿಂದಿನ ಕುಡರ ಬಿಡ್ಸಿ ಆಗಿ ಆ ಟೈಪ್ ಆಯ್ಗೆ ಆಯ್ನ ಫುಡ್ ಬಿಡ್ಸಿ ಆಯ್ಗೆ ಎಂಕುಲದ ತಿಂಪ ಅವು ಬೋಡೆ ಆಗಿ ಅಂಚ ಆಯ್ಗೆ ಪಂಪ್ಕಿನ್ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ಒಂದು ಪಾಲಕ್ ಸೊಪ್ಪು ಐತ ಪೂರ ಮಂತ್ ಕೊಡ್ತೇನೆ ಬೊಕ್ಕ ಪಲಾವು ವೆಜಿಟೇಬಲ್ದ ಮಂತ್ ಕೊಡ್ತೇನೆ. ಎಲ್ಲ ಮಲ್ಲಮಗೆ ಬಂದಿತ್ತೆ ಬೇಗ
ಬೇಗ ಮಮ್ಮಿ ಲಕ್ಕ ಬೊಕ್ಕ ಬೇಗ ಲಕ್ಕದು ಪೋಯಿಂದು ಇತ್ತ ಆ್ಯನಿಂಗ್ ಲೇಟ್ ಲಕ್ಕ ಬಿಜ್ಜು ಲಕ್ಕ ನಾನು ಬ್ರಷ್ ಬಂತಾನ ಏ ಬಿಜ್ಜು ಸೋನು ಸೋನು ನನ್ನ ರಪ್ಪನಿ ಚಾಪರೋಡು ಆಂಡು ಮನ್ಪ ಮುಂದೆ ಅನ್ನು ಕುಲಿ ಈ ಬ್ರೆಡ್ ಆಮ್ಲೆಟ್ ರೆಡಿ ಆಯ್ತು ತುಲಿ ಮನೆ ಫ್ರೆಂಡ್ಸ್ ಬ್ರೆಡ್ ಆಮ್ಲೆಟ್ ನಿಮಗೆ ಅಡ್ಡೆ ಪೀಸ್ ತೆತ್ತೊಂಡೆ ಸರಿಯಾಗಿ ಆಮೇಲೆ ಒಂತೆ ಬಂದಿ ಒಂತೆ ಒಂಚೂರನ್ನ ತಿಂದು ಗೊತ್ತಾನೆ ಇದನ್ನ ನಾನು 10 ಗಂಟೆ ರೊಕ್ಕ ತಿಂತೀನಿ ಪದ ಆಂಡೆ ಲಕ್ಕಿ ಬಿಟ್ಟು ನಿಂತ್ಕೊಂಡು ಗ್ಲಾಸ್ ಚಾ ಅವಳು నేను బబ్బులు గుండిని ఆయన పుట్టవలు వేయనుండు చికెన్ తిట్టాను పుట్టకుని ఆయన పండేదా ఆయన ఈ ఫుడ్ను చికెన్ అన్న తింపే చికెన్ కొర్రలు తింపే ఒక ఆయన కలిగిన ఫుడ్ను బిల్కుల్ తింపి బబ్బులు ఒక ఆయన అప్పేసండు ఆయన వెండి వేడ కొర్చిరా నమ్మ తిన్నాగా ఆయన పాప అంచి మోనాడు క్లోను అప్ప ఎంక్లేజే ಬೇಜಾರಾಪು ಕೊರ್ಪುಲ ಕಲಜ್ಜಿ ಕೊರ್ನ ఆయన ಕೂಜಲ್ತಾರು ಗೊತ್ತಂದ್ರೆ ನಮ್ಮ ಆಯ ಬೇಜಾರು ಅಂತದ್ದು ಕುಲ್ಯ ಬಂದಿದ್ದ ನಮ್ಮ ಕೊರೋನಾ ಫೋನ್ ఆయన ನಾವು ತೂಗೊಳಗ ಅಂಚಾಕು ఆయన ನಮ್ಮ ತಿನ್ನಾಗ ಪಾಪ ತೂಪೆ ತೂವೊಂದು ಎಪ್ಪಿ ಬಂಜಿ ಬೊತ್ತು ನಾನು ಕೊರ್ಕೊಂಡಾಕು ನಾನು ಕೊರ್ರೆ ಹಾಕಿ ನಮ್ಮ ಗುಡ್ಡ ಆಗಿ ಆಯ್ದ ಕಾಯಿ ಪಾಪ ಅಂಚಿ ಬೋನೆ ಅದು ಕುಳೋನು ಬೇಜಾರು ಕುಳಿನ ನಮ್ಮಲ್ಲ ಕುದೆದು ಅಡ್ಲಾಗ ಕುಳೋನು ಪಕ್ಕ ಬೇಜಾರಾಗು ಅಂಚಿ ನಮಸ್ತೆ ಇತ್ತೆ ಯಾರು ತಿನ್ನೋದಿಲ್ಲ ಅದು ನೆಟ್ಟಿ ಪಾಪ ಬತ್ತೆ ಎದುರು ఆయన అಲ್ಪ చికెన్ వేయను కులోంది ఎదురు బప్పున బాబా బప్పున పప్పేవి ఆయన ಎಂಕ್ಲೆರ್ಗು ಮ್ಯಾನ್ ಏನಕ್ಕೆ ಬಿಡಗಾನೆ ಏನನ್ನ ಮಂಡ್ಯದ ನಿಂಚೆ ಇಂಚೆ ಬಂತು ಒಂದು ಪೋಯಿ ಪಾಪ ಮತ್ತೆ ಹಂಗೆ ಎತ್ತಿರ ಬಕಾಲೆ ಅಲ್ಪನೆ ಜಿಪ್ಪಿ ರಗಾಲೆದಿ ರಾತ್ರಿ ಜಿಪ್ಪುನ ಉಗದು ಹೋಗ್ತೀವಿ ಪಾಪ ಪಪ್ಪೇವಿ ಬಾಬಾ ಪಪ್ಪೆ మనని తింದು రప్పని మీదు పిదరు ತುಲೆ ಆನ್ ರೆಡಿ ಆಯ್ತಲೆ ಈ ಬ್ಲ್ಯಾಕ್ ಡ್ರೆಸ್ ಬಾಡ್ದೆ ಬ್ಲ್ಯಾಕ್ ಎನ್ನ ಮೇಷರಾಶಿದಕ್ಕೆ ಪತ್ತುಜಿ ಆಂಡಲ ಎಂಕ್ ಫೇವ್ರೇಟ್ ಕಲರ್ ಎನ್ನ ಬ್ಲ್ಯಾಕ್ ಅಂಚ ಬ್ಲ್ಯಾಕ್ ಡ್ರೆಸ್ ಬಾಡ್ದೆ ಯಾನಂತೂ ರೆಡಿ ಆತೇನು ನನ್ನ ಮಕ್ಕಳು ಇಂಬೇವರಿ ಮಲ್ಲಮಗೆ ಮೀಯರ ಪೋತೆ ಇಂಚಿದು ಎಲ್ಲಿಯಮಗೆ ಅಂಚಿದ ರೂಮುಡು ಮೀಯರ ಪೋತೆ ಅಂಚ ರೆಡಿ ಆಗೋದಿಲ್ಲ ಯಾನು ಬೇಗ ರೆಡಿ ಅಂಚ ಇನಿ ಅವು ಯಾನು ಚಾರ್ ಮಾಡಿದ್ದು ಪಣ್ಣೆದೆ ಕಡು ಈಗ ಏನ ಕಣ ಇಂಬೆ ಎಲ್ಲಿಯ ಮಗಿ ಪನ್ನೊಂದಿಲ್ಲ ಮಮ್ಮಿ ನಮ್ಮ ದೇವರ ಮನೆಗೆ ಪೋಯಿಂದು ಅವು ಚಿಕ್ಕಮಂಗ್ಳೂರು ದಂಚಿಡು ಭಾರಿ ಶೋಕು ಫಾಗ್ ಅದು ಭಾರಿ ಶೋಕು ಪ್ಲೇಸ್ ಪೋನಾಗ ಒಂದಬೇಕು ಪೋನಾಗ ಚಾರ್ ಮಾಡಿಗ್ಲ ಪೋಪ ಅಂಚೆನೆ ದೇವರ ಮನೆಗ್ಲ ಪೋಪ ಹೊರಪಂಡಿರ ಎನ್ನ ಕಣ್ಣಲ್ಲಿ ಕುದುರೆಮುಖ ಪೋಯಿಂದು ಕುದುರೆಮುಖ ಪೋಯಿ ಪಣ್ಬೇಕು ಅವು ಟ್ರೆಕ್ಕಿಂಗ್ ಪ್ಲೇಸ್ ಮಸ್ತ್ ನೀರು ಅವು ಪೂರ ತೂಪಿನೊಂದು ಸೀನರ್ ಎಡ್ಡೆ ಉಂಡು ಆಂಡ ಎನ್ನ ಕಣ್ಣನಿಗೆ ಲೆಗ್ ಸರ್ಜರಿ ಆತನೆ ತರೆಗೆ ಜಾಸ್ತಿ ಪಾಪ ನಡಪೆರಾಪುಜಿ ಐಕ್ ಬಕ ಕುದುರೆಮುಖ ಟ್ರೆಕ್ಕಿಂಗ್ ಪ್ಲೇಸ್ಗೆ ಅವು ನೀರು ಪೂರ ಜಪ್ಪುನ ಪೂರ ಮಸ್ತ್ ಶೋಕುಂಡು ಯಾನು ರೀಲ್ಸ್ ಇಡ್ಲ ತೂಯನ ಆ ಪ್ಲೇಸ್ನ ಅಂಚ ರಿವ್ಯೂಲ್ ಎಡ್ಡೆ ಪಾಡ್ದೇರು ಅಂಚ ಅವು ಮಸ್ತ್ ನಡಪುನಕ್ಲಿಗೆ ಅವು ಎನ್ನ ಕಣ್ಣನಿಗೆ ಒಂದು ಐಕ್ಯಾನು ಅಡಿಯನಿ ಡ್ರಾಪ್ ಮಂತೇನು ತೂಲೆ ಎಂಕ್ಲ ಪೂರ ರೆಡಿ ಆಂಡು ಜಾಸ್ತಿ ಒಂದು ಸ್ನ್ಯಾಕ್ಸೇ ಪತ್ತೊಂದುಂಡು ವೇಪರ್ಸ್ ಪೂರ ಜೋಕನೊಟ್ಟಿಗೆ ಯಾನ್ಲ ತಿನ್ಪೇನು ಅಂಚ ಒಂದು ಪೂರ ಪೋನಾಗ ಆನ್ ದ ವೇ ತಿನ್ನಿಯರ ಬೋಡಪ್ಪನು ರೆಡಿ ಆಯ ಎಂಕ್ಲು ಪೂರ ತುಲೆ ಎನ್ನ ಮಗೆ ಸ್ಲೀವ್ಲೆಸ್ ಬರ್ದೆ ಸೋನು ಇವೇನು ತುಲೆ ಎಂಕ್ಲೇದು ಜಾಸ್ತಿ ಒಡೆಗೆ ಬಲಿಪುನ್ ಮೇ ಜುಟ್ಟು ಕಟ್ಟೆ ರಂಡು ಜುಟ್ಟು ಕಟ್ಟಿ ನಾನು ಪೂರ ರಬ್ಬರ್ ಮೇನ್ ತಕ್ಕು ಕಾರಡು ಕೂಂತುಡು ಭಾರಿ ಜೋರ ತೆಗಿ ಹಾಂ ಬಬ್ಲು ಏ ಬಬ್ಲು ನಮ್ಮೆ ಏಯ್ ನಾದ ನಪ್ಪು ನಂಬೆ ಒಂದು ಒಟ್ಟೆ ಅದು ತಿತ್ತು ಜ್ಯೂಸ್ ಅಲ್ಲಬೆ ಒಂದು ಒಂದು ಆಯ್ನಿ ಕಟ್ಟಾಯ್ನಿ ಅವು ಈತು ದುನ್ನೊಂದು ಮಾರ ಒಂದು ಜ್ಯೂಸ್ ಎದುರು ಪಡ ಅಂದದ ಜ್ಯೂಸ್ ಎದುರು ಪಡ ಅಂದ ರಡ್ ಸ್ನ್ಯಾಕ್ಸ್ ಎದುರು ದಿಕ್ಕ ಒಂಜಿ ಯಾವ ಸ್ನ್ಯಾಕ್ಸ್ ನಮ್ಮೆ ಒಂದು ನೆಟ್ಟಿರಿಲ್ಲ ಮೇ ಮೀನನ್ನ ತೂಕ ಮನ್ಪಾಯದ ಎಂಗನ ಬಬ್ಲುನ ಕೇಜಿ ಸ್ನ್ಯಾಕ್ಸ್ ಪೂರ ಪಿರಾವಡು ತಿಂದು ಎಂಚಿನ ಮೇ ನಡು ಒಟ್ಟೆನೇ ಹಣ್ಣು ಮಾರಾಯ ಅವು ಎಂಚಿನ ಇದು ಎಂಗನ ಕೂಕುರು ನಿಮೆ ಬಬ್ಲು ಭಾರಿ ಜೋರತ್ತೈ ಹಾಂ ಭಾರಿ ಪಣ್ಣ ಭಾರಿ ಜೋರತ್ತಿಂಬೆ ಹಾಂ ಮುರಣಿ ಎಂಗ್ಲು ಚಿಕ್ಕಮಂಗ್ಳೂರು ಪೋದಿತ್ತತೆ ಅಪ್ಪಗ ಎಂಕ್ಲು ಬೇಳೂರು ಪುರ ಪೋಯ ಒಂಜಿ ಪೆಂಡಿಂಗ್ ಇತ್ತನು ಅವು ದಾದಂದು ಪನ್ನಗ ದೇವರ ಮನೆ
ಅಂಚ ದೇವರ ಮನೆ ಮುರಣಿ ಪೋಯರಾಯ್ಜಿ ಪಂಡ ಬೇಳೂರು ಪೋನಾಗ ಬಕ್ಕ ಮೆರೆಗ್ಲ ಒಂಜಿ ಡ್ಯೂಟಿ ರಜೆ ಪಾಡ್ದಿತ್ತೇರದೆ ಅಂಚ ಅದು ಬಕ್ಕ ಮೇರ್ ಪಂಡಿರು ನೆಕ್ಸ್ಟ್ ತೂಕ ಅಂದ ಬಂದಿರು ಆ ನೆಕ್ಸ್ಟ್ ತೂಕ ಅಂದ ಬಣ್ಣ ಇನಿ ಹೊರಿದಿನೇನು ಕೂಡ ಎಂಕ್ಲೊಂಜಿ ಪೋದುಲ್ಲ ಭಾರಿ ಶೋಕದ ಪ್ಲೇಸ್ ಅಲ್ಪ ಫುಲ್ ಫಾಗ್ ಪೂರ ಬತ್ತದು ಬಕ್ಕ ಅಲ್ಪ ಒಂಜಿ ದೇವಸ್ಥಾನ ಎಲ್ಲ ಉಂಡು ಎಂಕುಲು ಚಿಕ್ಕಮಂಗ್ಳೂರ್ಗು ಎನ್ಮೋಶೋಡ್ ದುಂಬು ಪೋತೀನಿ ಮೆರನ ಒಂಜಿ ಕಾರದ ಒಂದು ಪುನಗ ಅವು ಆದಿ ಒಂಜಿ ಎನ್ಮೋಶ ಎನ್ಮೋಶೋರ್ದು ಬಕ್ಕ ಏನು ಇಂದ್ರಕ್ಕನು ಮೀಟ ಯಾರೇ ಪೋತೀನಿ ಚಿಕ್ಕಮಂಗ್ಳೂರ್ಗು ಅಂಚ ಇನ್ನು ಒಂಜಿ ಅಡೆಗೆ ಪೋನುಲ್ಲ ಚಿಕ್ಕಮಂಗ್ಳೂರ್ಗು ಆನ್ ದ ವೇ ಪೋನಗನೆ ಚಾರ್ಮಾಡಿ ಘಾಟ್ಲ ತಿಕ್ಕೊಂಡು ಬೊಕ ಮುರಣಿ ಪೋನಗಲ ಆನ್ ದ ವೇ ಪೋನಗಲ ಚಾರ್ಮಾಡಿದ ತೂಪದೆ ಅನ್ನು ಅಂಚ ಅದು ಪಿರ ಅವೇ ಪ್ಲೇಸ್ ತೂಪ ರೆಡ್ಡೆ ಆಪುಜಿ ಅದಕ್ಕೋಸ್ಕರ ದೇವರ ಮನೆ ನಿಕ್ಲೆಗ್ಲ ಎಂಜಾಯ್ ಮನ್ಪೋಲಿ ಓಕೆ ಎಂಗಲ ಬಬ್ಲು ನಂಜಿ ಜುಟ್ಟು ಕಟ್ಟಿ ಬಿಜ್ಜು ಕುಲ್ದೆ ತುಲೆ ಎಂಚ ಅಂದ್ ಬಾಬುಗಿತ್ತೆ ಫುಡ್ ದೆತಂಡು ಬಾಬು ಕುಟ್ಟಿಗ ನನ್ನ ಮೋನದು ಪೋಜಿ ಇದೆ ಹೊರಗಜ್ಜೆಗೆ ಮಚ್ಚಿರಿ ಮತ್ತು ಚಕ್ಕಲಿಗೆ ಬಂದು ಈ ವಾಲ್ಯೂಮ್ ಎಲ್ಲದಿಲ್ಲಿಗೆ ಬಮ್ಮನ್ ಪ್ಲೇ ಬಮ್ಮನ್ ಪ್ಲೇ ಅರಿತಾ ಎಲ್ಲ ಗೊತ್ತು ಜಿಮಾರ ಇದೇ ಫ್ರೆಂಡ್ಸ್ ಒಂದು ನಮ್ಮ ಪದವಿನಂಗಡದ ಕೊರಗಜ್ಜನ ಕಟ್ಟೆದ ಪ್ರಸಾದ ಗಂಧ ಪ್ರಸಾದ ನಿಕ್ಲೆ ಮಾತೆರಿಗ್ಲ ಎಡ್ಡೆವಾಡು ಅಂಚಿನ ಒಂಚೂರು ಚಕ್ಕುಲಿಲ್ಲ ಪತ್ತೊಂದು ಬತ್ತೆ ಚಕ್ಕುಲಿ ದೀಯನಲ್ಪ ಇವೆ ನಾನು ಬಬ್ಲು ನಂಗೆ ಫುಡ್ ದೆತ್ತೊಂಡೆ ಬತ್ತೆ ಎಡೆದು ಈಜಿ ನನ್ನ ಇಮ್ಮೆನ ಬಾರಿ ರಗಳಾಪುನ ಎಂಕುಲು ತಿನ್ನಂಗೆ ಇಮ್ಮೆಗ್ಲ ಬಡಾಪುನತ ತುಲೆ ಪೆಟ್ ಶಾಪ್ ಬತ್ತ ಇಂಬೆಗ್ ಅಂದ್ರೆ ಪಂಪ್ಕಿನ್ದ ಚಿಕನ್ ಆ್ಯಂಡ್ ಪಂಪ್ಕಿನ್ದ ಒಂದುಗೆ ಐಟ್ ಇಂಚಿನ ಟಾಫಿದಲ್ಲ ಕನೆ ಹಾಗೆ ತಿನ್ನಿಯರೆ ಬಕ್ಕ ಒಂದೊಂಜಿ ಬಿರಿಯಾನಿದಲ್ಲ ಕನೆ ಐಕ್ ಬೌಲ್ ದೇತೊಂದುಲ್ಲೆ ಬಣ್ಣ ಆನ್ ದ ವೇ ಪೋನಾಗ ಕೊರಿಯರ್ ಎಂಕುಲು ತಿನ್ನಾಗ ಆಗ್ಲ ಬಡಾಪುನತ ಬಕ್ಕ ಒಂದು ಬೇತದ ಅದು ದೇತೊಂದಂಗೆ ಅವು ದೇತೊಂಜನ ಉದ್ದ ಸ್ಟಿಕ್ ಕ್ಯಾಲ್ಸಿಯಂ ಸ್ಟಿಕ್ಸ್ ಒಂದು ಉಪ್ಪಡ ಅಂದತ ಟೂತ್ ಪೇಸ್ಟ್ ತಿನ್ನೊಂದುಲ್ಲಿ ಇವಾಗ ಹೆಂಚಿನ ಪುರ ತಿನ್ಯಾರ ಅದು ಬರ್ಪುಂಡ ಆ ದೇವರಿಗೆ ಐಸ ತಿನ್ಪದಿಲ್ಲ ಎಂಗಲ ಬಬ್ಲು ಹೆಂಚಿನ ಪುರ ತಿನ್ಪೇದುಲೆ ಇಕ್ಕಡಿಲ್ಲ ತಿನ್ನಿ ಒಂಜಿ ಪುಜ ಆತೀನಿ ಬಾಬನ ಎಂಚಿನ ಪುರ ತಿನ್ಪೆ ಮಾರೆ ಆನ್ ಪುರ ಇಂಚಿನ ತಿಂದುಪ್ಪೆ ಬೇಗ ಪೂರ ಜಿಕ್ಕುño ನೀನು ನನ್ನ ಪೇಸ್ಟ್ ಎಲ್ಲ ಕೊಂಡ ಹಾಗೆ ನಮ್ಮೆನ್ನ ಕೈ ಎಂಚಿದಯ ಓ ಕುಂಕುರು ಹಾಗೆ ಭಾರಿ ಖುಷಿ ಆಪುಂಡಿ ಐಸ ತೋಕೊಂಡೆ ಬಾಬಾ ಬಿಸಿ ರೋಡ್ ಸ್ವಲ್ಪ ಉಲ್ಲ ಗಂಟೆ ತೇತಾತಂಗೆ ಗಂಟೆ ಕರೆಕ್ಟ್ ಪತ್ತೊಂಜಿ 11 ಯೂನಿವರ್ಸ್ದ ಡೋರ್ ಓಪನ್ ಆಪುನ ಟೈಮ್ ಅಂಚ ಸೊ ಇಂಗ್ಲು ಬಿಸಿ ರೋಡ್ ಸ್ವಲ್ಪ ಉಲ್ಲ ನನ್ನ ಅಂಚಿಪೋದು ಎತ್ತನಾಗ ಕಮ್ಮಿ ಇಡ್ಲೊಂಜಿ 2-3 ಗಂಟೆ ಆಪುನ ಅಂದು ಇತ್ತೆ ಒಂದು ವೇ ಪೋನಗ ನಿವಲ್ ಪಾಂಡಲ ಒಂಜಿ ವನಸ್ ಪಾರ್ಸೆಲ್ ದೇತೊನಡು ಕಾರಡೆ ಕುಲ್ಲೋಡು ಆಪುನು ಲೇಪಣ್ಣ ಬಬ್ಲು ಉಲ್ಲೇದೆ ಅಂಚದ ಬಬ್ಲು ಪೊರ್ಲು ಚೋಚಾತೆ ಪೊರ್ಲು ಜೈದೆ ಆಯ್ಗು ಅವೊಂಜಿ ಎಂಕುಲು ದೇತೊಂಡದ ಫುಡ್ ಒಂಜಿ ಪೇಸ್ಟ್ ದಲ ಕೈತನು ಬಾರಿ ಶೋಕ ಪಚ ಅಂದ ನಕ್ಕದು ತಿಂದೆ ಎಂಚಲ ಇತ್ತೆ ನನ್ನ ಒಂತೆ ಪೊರ್ತನಂಗೆ ಎಂಕ್ಲೆ ಬಡಾಪುನು ಎನ್ನ ಬ್ರೆಡ್ ಆಮ್ಲೆಟ್ ಓಲು ಕರಗದು ನಂತಿಚ್ಚಿ
ತುಲೆ ಒಂದು ಎಂಕುಲು ಅಲ್ಪ ದೆತ್ತೊನ್ನಿತ್ತೆ ಪೆಟ್ ಶಾಪ್ ದೆತ್ತೊಂಡ ದೇಪಣ್ಣ ಎಂಕುಲು ಕಂದಿಜ್ಜಾಂಡು ಅಂಚೆ ಒಂದಿನ ದೆತ್ತೊನ್ನಿ ಮ್ಯಾಗ ಪೆಟ್ಟದ ಬಕ್ಕ ಒಂಜಿ ಸ್ಪೂನ್ ದೆತ್ತೊಂಡ ಅಂಚೆ ನಾನು ಒಂಜಿ ಫುಡ್ ಇತ್ತೆ ಓಪನ್ ಅಂತದ ಅವು ಡೈರೆಕ್ಟ್ ಕೊರೊಲಿ ಬಂದಿರು ಪಂಪ್ಕಿನ್ ಬಕ್ಕ ಚಿಕನ್ದ ಫ್ಲೇವರ್ ಒಂತೆ ಪಾಡು ಮೇನ ಬಬ್ಲುನ ತುಲ ಬಬ್ಲುನ ಫುಡ್ ರೆಡಿ ಅಪ್ಪಡು ನಾಯಗ್ಲ ಗೊತ್ತಂತುಲೆ ಬೇಗ ಪಡಿಕೆ ಮೈ ಪೇರೆ ಉಂತಾಯಿನ್ ಮಾರಿ ಮೇ ಪಡಿಕೆ ಮೈ ಪೂಜೆ ಹಾಗೆ ಜಾಗೆ ಚೇಂಜ್ ಆಂಡ ಪಡಿಕೆನೆ ಮಾರ್ ಪೂಜೆ ಎಲ್ಲಿಯ ಕಿನ್ನಿ ಪುನಃ ಮೈ ತೊಂದಿತ್ತದ ಪಾಡು ನೀ ಕೊಂತೆ ಪಾಡು ಚಟ್ನಿ ಇಲ್ಲ ಕೊಂಡು ಮೇ ದಾದ ಮೇ ಒಂದು ಪೀಸ್ ಉಂಡು ತುಲ ಒಂತೆ ಆಯ್ ತಿಂದಿದ್ದೀರ ಒಂಚೂರಿ ಅವು ಎಡ್ಡೆ ಪರಿಮಳ ಉಂಡದ ದಾದೆಯ ದಾದ ಪುರಬ ಮನ್ ಪೇರ್ ಮೇ ಟೇಸ್ಟ್ ಬರ್ರೆ ಇದು ಇಮೇನ ಪಂಪ್ಕಿನ್ ಬಕ್ಕ ಚಿಕನ್ ಕೊರು ಏನು ಕೊರು ಆಗ ಇಂಚಿಕನ ಪಿನ ಎಡ್ಡೆ ಮೇ ಅಲ್ಲ ಅರಿಪವಿತ್ತೆ ಇಡಕೊರು ಅಂಚಿನ ಪೂರ ಬೇಗ ಅಂಚಿನ ಹಾಗೆ ಸ್ಪೂನ್ ಉಡು ಕೊರಡು ನಿಜಿ ತುಲ ಆಯನೆ ತಿನ್ಪಿ ತುಲ ಕುಸ್ಯಾನ ಬಬ್ಲು ಕುಸ್ಯಾಂಡ್ ಉಂತಿಲೆ ತಿನ್ನ ನಡಿ ಅಂಚಿನ ದಿಲೆ ಅತ ಈ ಒಂದು ಫುಲ್ಲು ಓಪನ್ ಅಂತದ ತಮ್ಮ ಇತ್ತೆ ಕಡೆ ನನ್ನ ದಾದ ಅನ್ಕೊಂಬೆ ಸೀಲ್ ಅನ್ಪು ನಂಚಿನ ಇತ್ತು ಯಾವ ಬಂದ ಅನ್ಕೊ ಹೆಣ್ಣು ಬಂದ ಅನ್ಕೊ ಬಸ್ ಬರೋಣ ಡ್ರೈವರ್ ಬನಿಯಾನ ಬಾರಿ ಶೋಕದ ಪ್ಲೇಸ್ ಎಂಗ್ಲು ಆನ್ ದ ವೇ ಪೋನಾಗ ನೆಟೆ ಉಂಟಿ ಎಂಗ್ಲು ತುಲೆ ಇತ್ತೆ ಒಲ್ಪನ ಒಂಜಿ ಬರ್ಸ ಬರೋಂದು ತುಲೆಗೆ ಮುಲ್ಪ ದಾದ ಗೊತ್ತನೆ ರೀಲ್ಸ್ ಪೂರ ಮನ್ಪೆರೆಡ್ಡೆ ಆಂಡ ನಡು ಟಾಪುಜಿ ಇದಾಗ ಪನ್ನಗ ಗಾಡಿ ಪೋಂದೆಪ್ಪುಂಡು ಅಂಚಿಗೆ ಪೋಯಿಂದು ಪನ್ನಗ ಅಲ್ಪ ಮಿತ್ತರ್ನದ ತಿರ್ತು ಬತ್ತನ ಫುಲ್ ಟೊಮೆಟೊದ ಲಕ್ಕನೆ ಅಪ್ಪಚ್ಚಾವ ಅದಮೆ ಬಾರಿ ಶೋಕುಂಡು ಪ್ಲೇಸ್ ನೀರು ಜತೊಂದುಂಡು ಒಲ್ಪನ ಆ ಪ್ಲೇಸ್ ಅದನ್ನ ಬರ್ಸ ಬರೋಂದುಂಡು ಅಂಚೆ ನೀರು ಬರೋಂದುಂಡು ತುಲೆಗೆ ಬಂಡೆಡ್ ನೀರು ಜತೊಂದುಂಡು ಇತ್ತೆ ತೂಲೆ ಎಂಕುಲು ದೇವರ ಮನೆ ಆ ಏರಿಯಾ ಎಂಟ್ರಿ ಕೊರಿಯಾ ನೆಟ್ಟಿ ಬಾರಿ ಶೋಕುಂಡು ವೆದರ್ ಬಕ ಅವೇ ರೀತಿ ಒಂಜಿ ದೈ ಕಾಡು ಪೂರ ಬಾರಿ ಶೋಕುಂಡು ನೆಟೆಲ್ಲ ಉಂಡು ತುಲೆ ಕಾಫಿ ಎಸ್ಟೇಟ್ ತುಲೆ ಕಾಫಿ ದೈ ತುಲೆ ಮುಲ್ಪ ಬರ್ಸ ಬರೋಂದುಂಡು ತುಲೆ ಇತ್ತೆ ದೇವರ ಮನೆ ಮುಲ್ಪ ಈ ಊರು ಬತ್ತಿ ಬೇಟಿಗೆ ಉಂಡತೆ ಬರ್ಸ ಸ್ಟಾರ್ಟ್ ಆನ್ ತುಲೆ ಬರ್ಸ ನೆಟೆ ಪನಿ ಬರ್ಸ ಎಂಕುಲು ಯಾ ರೋಡು ಒಂಜಿ ಬೈದ ಮಾರೆ ದೇವರೇ ಯಾನು ಓಂ ಸಾಯಿರಾಮ್ ಸಾಯಿರಾಮ್ ಕಲ್ಕೊಂಡ್ ಮಾರ ಅಲ್ಪದ ರೋಡ್ ಉಂಡದ ಮೊಕ್ಲಿಗೆ ತಾರ್ ಗಾಡಿ ಬಕ್ಕ ಮಲಮಲ್ಲ ಒಂದೇ ತೆಕ್ಕ ಪುರ ಅವು ಎಂಕಲ ಕಾರಡ ಅವನಪ್ಪ ಎಂಚಿನ ಗುಂಡಿ ತಮ್ಮೆ ದೇವರೇ ಎಂಚಿನ ರೋಡ್ ಹೆಚ್ಚೈಕ್ ಮೇರೆ ಎನ್ನ ಕಂಡನು ಎಂಚ ಕರೆದಿರ ಆ ದೇವರೇ ಗೊತ್ತು ಮಾರೆ ನಾನು ಸಾಯಿರಾಮ್ ಒಂದು ನಟ್ಟುನು ಎಂಚಲಾಗ ಒಂಜಿ ಪತ್ತದ ಬತ್ತರಿತ್ತೆ ಪೋನುಲ್ಲ ಅವೇ ರೋಡು ಯಾನೀಗ ಸೋನಡ ಬಂದ್ಬಿಟ್ಟು ನೆಟ್ಟೆದ ಡಾಮರ್ ರೋಡ್ ಇಟ್ಟದ ಅಲ್ಪದ ಆ ಸೈಡ್ ಪೊಗ್ಗುನಲ್ಪ ದಾಲ ಇಟ್ಟೆಜ್ಜಿ ಮಾರೆ ಐಕದಕ್ಕ ಎಂಗಲ ಪಿರೋಡು ಕೂಡ ಒಂಜಿ ಕಾರ್ ಉಂತುದಿನಿ ಎದುರ್ಕೊನೇರ್ಲ ಪಿರಗೊನೇರ್ ಗಾಡಿ ಎಂಗಲ ಒಂಜಿ ಲೆಕ್ಕ ಆಣಿತ್ತೆ ಅಲ್ಪದ ಫಸ್ಟ್ ಪೊಗ್ಗುನಲ್ಪ ಫುಲ್ಲು ಗುರಿಗುಂಪುಂಡು ಬಾರಿ ಡೇಂಜರ್ ಟೂ ವೀಲರ್ ದಕ್ಲೆ ಪೂರ ಬೆಸ್ಟ್ ತುಲೆ ಇತ್ತೆ ತುಲೆ ರೋಡ್ ಎಡ್ಡು ಕ್ಲೀನ್ ಉಂಡು ತುಲೆ ಈ ಕಡೆ ಎಂಕುಲು ಬತ್ತಿನ ಫುಲ್ ಗುಂಡಿ ಇತ್ತೆ ನೆಟ್ಟಿದ ಕ್ಲಿಯರ್ ಉಂಡದ ರೋಡು ನಿಮ್ಮೆ ಬಸ್ ಎಲ್ಲ ಉಂಟುನ್ಮೆ ಡೀಟು ಮಕ್ಕರ ತಿನ್ಮಂಡ ಎನ್ನ ಕಂಡನೆ ಒಂಜಿ ಆ ಒಂಜಿ
ಎಂಚಿನ ಗುರಿ ಗುಂಪುಡು ಕಂತಿರದ ರಿಯಲಿ ಹ್ಯಾಟ್ಸ್ ಅಪ್ ಮನ್ಪೋಡು ಬಬ್ಲು ಗಟ್ಟಿ ನಿದ್ರೆ ಹಿಡಿತೆ ಆಯ ಸಮೇತ ಹಾಕಿದೆ ಜರ ಜರ ಅಂತ ಬಂದಾಗ ಆಯ ಬಿರುವಂತದ್ದು ತೂವೋಗಲಿ ಕತ್ರೋಂಕ ಕಿಲಾಡಿ ಒಂಜಿ ಗೇಮ್ ಉಂಡು ಹಿಂದಿಡು ಅಂಚೆನ ನನ್ನ ಕಂಡಲ್ಲ ನಿಜವಾದ ಹ್ಯಾಟ್ಸ್ ಅಪ್ ಮನ್ಪೆ ಪಾಪ ಆ ಒಂಜಿ ಒಂದೆಟ್ಟು ರೋಡ್ ಹುಡ್ಕಂತ ತುಲೆ ಎಂಕುಲಿತ್ತೆ ದೇವರ ಮನೆಗೆ ರೀಚ್ ಆತ ತುಲೆ ಅವು ದೇವಸ್ಥಾನ ತುಲೆ ತುಲೆ ಮುಲ್ಪ ತುಲೆ ನೀರು ತುಲೆ ಇಂಚೊಂಡು ತುಲೆ ನೀರು ಸೂಪರ್ ಪ್ಲೇಸ್ ಇಂಚೊಂಡು ತುಲೆ ಭಾರಿ ಶೋಕುಂಡು ಪ್ಲೇಸ್ ఆయన బబ్లును పిదే బుడిగే ఇతే బబ్లును పిదే బుడు నమే బబ్లును పిదే బుడు మే బబ్లునోర పిదే బుడు బబ్లు బల బల పిదే బల బల ಯಪ್ಪ ಎಂಕ್ಲೊಂಜಿ ಆ ರೋಡ್ ಒಂಜಿ ಬೈದ ಎಂಚ ಬೈದ ಅಂದ್ ಎಂಕ್ಲಿಗೆ ಗೊತ್ತು ಮಾರೆ ಯಪ್ಪ ಮಿಡ್ಲುಡು ಎಡ್ಡೆ ಉಂಡು ಡಾಮರ್ ರೋಡ್ ಪೂರ ಎಡ್ಡೆ ಉಂಡು ಬಕ್ಕ ನಡು ನಡುಟು ಪೂರ ಗುಂಡಿ ಓಣಿ ಒರ್ಂಕು ಪೂರ ಅದು ಯಪ್ಪ ಟ್ರೈನಲ್ಲಿ ರೀಚ್ ಆಯ ಅಲ್ಪ ದೇವಸ್ಥಾನ ಬಂದುಂಡು ಬೀಗ ಬಾಡ್ತೀರು ಇತ್ತೇತಂಟ ರಡ್ಡೆ ಕಾಲ ಉಂಡು ಇಡೀ ಬನ್ನಗ ರೀಚ್ ಅನಗ ರಡ್ಡೆ ಕಾಲ ಆತನು ತುಲೆ ನೆಟ್ಟದ ರೋಡು ತುಲೆ ಇದು ಶೋಕುಂಡು ತುಲೆ ಬಬ್ಲು ಚುಲ್ಲ ಮನ್ಪು ಇಮ್ಮಿ ಪಡಿಕೆ ಮೈತಿದ್ದೀನಿ ಇಜ್ಜಿ ಇಲ್ಲ ಅದು ಪತ್ತೊಂದು ಎಡ್ಡೆ ಮುಟ್ಟ ಯಜಮಾನ್ರೆ ಆಂಡತ ರಿಲ್ಯಾಕ್ಸ್ ಆಂಡತ ಲಾಂಗ್ ಜರ್ನಿ ಇನ್ನೊಂದು ಅವಸ್ಥೆ ತುಲ ಈ ಪಡಿಕೆ ಒಂಜಿ 4 ಗಂಟೆ ಇಂಚಿ ಪಡಿಕೆ ಆಯ್ತದಿಜಿ ಜಾಗೆ ಚೇಂಜ್ ಆಗಿ ಮಟ್ಟಿಗೆ ಪಡಿಕೆ ಆಯ್ತಿಜಿ ಇನ್ನು ಪಡಿಕೆ ಆಯ್ಪವನೇ ಒಂಜಿ ಮಲ್ಲ ಸಾಧನೆ ಆಯ್ತು ಮೂಸೊಂದು ಪಡಿಕೆ ನಿಂತೊಂದು ಇಜ್ಜಿ ಆಂಡು ಇನ್ನಲ್ಲಿ ಪಡಿಕೆ ಮೈತಿ 1 ಲೀಟರ್ ಮೈತಿ ಅದಮ್ಮೆ ಫೈನಲಿ ಪಡಿಕೆ ಮೈತಿ 4 ಗಂಟೆ ಕಟ್ಟದು ಕುಲ್ದಿ ದುಮ್ಮಿ ಎಲ್ಲಿಯೇ ಪಿಟ್ಟೆ ಪುನಗ ಮೈತೊಂದಿತ್ತೆ ಅದ ನಮ್ಮ ಮೀಟಿ ನಮ್ಮ ಮೇಲ್ಗೆ ಮೈತೊಂದಿತ್ತೆ ಅಂದು ಅಲ್ಪ ಬೀಗಬಾರ್ದು ನನ್ನ ಬಯ್ಯ ಓಪನ್ ಆಪುನ ಅಂದತ ಆಣಲ್ಲಿ ಒಂಚೂರು ದೂರ ಹೊಡ್ದೆ ಕೈ ಮುಗಿದು ಬರ್ಕ ತುಲಿ ಈ ದೇವಸ್ಥಾನದ ಸುತ್ತು ಬರೋನುಲ್ಲ ದೇವರೇ ನಿಕ್ಲೆ ತೂಪ ಆಯ್ತು ಉಲ್ಲ ಇದ ನೀವು ಮೂರು ತುಲೆ ಬಂಡೆ ಹೊಸರು ಬರ್ಪಿನ್ ಭಾರಿ ಶೋಕುಂಡು ಕೂಲ್ ಅದು ಒಂದು ತಿರ್ತಲು ನೆಲ ಚೊಂಡತ ಸೀನರಿ ಭಾರಿ ಶೋಕುಂಡು ಇಲ್ಲಿ ಸುತ್ತು ಬರೋನುಲ್ಲ ಪರಿಮಳ ಉಣ್ಣತ ನೆಟ್ಟಿ ಈ ತುಳಸಿಗುಲೆ ಹೆಂಚ ಸೊರ್ಕುಡು ಉಂಟು ತುಲೆ ನೀರು ದಂಚಿ ಪೋನುಲ ಹೆಂಚುಂಡ ಚಪ್ಪಲ್ ದೀರನ್ನುಂಡ ಮುಲ್ಪ ದೀಕ ಬಲ ಸೈಡ್ ಅಲ್ಪ ಒಂಜಿ ಗುಯಲ್ ಉಂಡು ತುಲೆಗೆ ಭಾರಿ ಶೋಕುಂಡು ಪ್ಲೇಸ್ ವಾವ್ ಇಂಚಿನ ಪ್ಲೇಸ್ ಉಂಡತ ನಮ್ಮ ಕೈತಲ್ಲಿತ್ತು ನಾನು ದಿನೋಲ್ಲ ಬೈದು ಮಾರೆ ಪೀಸ್ ಆಫ್ ಮೈಂಡ್ ಅನ್ನೆಲ್ಲ ತಿಕ್ಕೊಂಡು ಅಟ್ಲೀಸ್ಟ್ ವಾವ್ ಸೂಪರ್ ಯಾ ಚಪ್ಪಲ್ ನೆಟ್ಟಿದ್ದ ನೆಟ್ಟೆ ಒಂದು ಪುರ ಉಂಡು ತುಲೆಗೆ ಅಂಬಿ ಪುರ ಒಂದು ತುಳಸಿ ದೈಕ್ ಪಾಡ್ನ ಫುಲ್ಲು ಸೊರ್ಕುಣಿಗೆ ದೈ ವಾವ್ ಇಂಚಿನ ನೀರು ಮೇ ಅಲ್ಲ ಮೇಲೆ ಮುಂದೆತ್ತ ತಾವರೆದ ಲೋಟಸ್ ಅದು ಅಲ್ಲ ಗುವೆಲುಂಡು ನೆಟ್ಟೆ ತುಲೆ ಗುವೆಲುಂಡು ತುಲೆ ಅಲ್ಲ ನೀರು ಚಂಡಿ ಉಂಡು ಮೆಲ್ಲ ಮೀನುಂಡ ನಮ್ಮ ಐತುಲ ಇಡು ಉಂದು ಮೇ ಇಂಚಿನ ಗೊತ್ತುನ ಪಂತಿ ಅಲ್ಲ ಐತಲ್ಲ ಪಂತಿ ಪಂತಿ ಮೇ ಐತುಲ ಈ ಡೀಪ್ ಪೋಸ್ಟ್ ಮೀನು ಗಪ್ಪಿ ವಾವ್ ಸೂಪರು ಸೂಪರ್ ಭಾರಿ ಖುಷಿ ಅಂಡತವ ಸೋನು ಸೂಪರ್ ಪಿಜ್ಜು ಕಾರಡು ಗುಲ್ಲಿ ಭಾರಿ ಶೋಕುಂಡು ಸೀನರಿ ತುಲೆ ಅದವೇ ಈತೊಂಜಿ ದೂರ ಬತ್ತಿನ ಕೊಂಚ ಸಾರ್ಥಕ ಆಯ್ಜ ಭಾರಿ ಖುಷಿ ಅಂತ ವರ್ತ್ ನಿಜವಾದ
ಎಂಗಲ ಗಾಡಿದ ಇನ್ನೊಂದು ಮಾರೆ ಎಂಚಗನದ ಇತ್ತೆ ಬೇಡ ಬನ್ನೊಂದಿಲ್ಲ ಎಂದ ನಿನ್ನ ಗೂಗಲ್ ತೂಲ ಇಂಚಿದ ಮೀಟು ಒಲ್ಪ ಲಾಪಣ ತೂಲ ಅಂದು ಹೊರದ ಗೂಗಲ್ ಉಂಡದ ಮ್ಯಾಪ್ ಒಲೋಲು ತೆಡಿಲವು ಇತ್ತೆಂಕುಲು ಅಲ್ಪ ಪಯರುಂಡು ಆ ಬೆಟ್ಟಗ ಒಂದು ಕೊಡಿ ಪಯರುಂಡು ಬಾನಿಗೆಲ್ಲ ಹಬ್ಬ ಬೋಂಡ ಬೋಂಡು ಏತು ಶೋಕು ನೀರು ದೇವರ ಎಂಕೆಲ್ಲಿ ಪುನಗದ ನೆನಪಾಪುನು ಕೆದು ತಲಕನೆ ತುಲೆ ಸೂಪರ್ ಇಂದು ಬಾನಿಗೆಲ್ಲ ಹಬ್ಬ ತರಣತ್ತ ಯೂಹೂ ಬಲ ಮೇಲೆ ಇನ್ನೊಂದು ಫೋಟೋ ತೆಗೆದು ಬಲ ಗಂಟೆ 2:30 ಗಂಟೆ ಆತನು ಮನಸ್ಸಾತು ಜಂಕ್ಲ ಜೋರು ಬಡಲ ಅವನುಂಡು ಇಂಚ ಮೂಲು ನೆತ್ತ ದೇವರ ಮನೆಯಿಂದ ಕೈತಲ್ಲೊಂಜಿ ಇನ್ನೊಂದು ಎಂಚಿನ ಕಾಫಿ ಮನೆ ಪಣ್ಣದು ಅಲ್ಪ ಒಂಜಿ ಎಂಕ ಚಪಾತಿ ಎಂಕಲ ಕಣ್ಣನಿಗ್ಲ ಚಪಾತಿ ಬಂತೇನು ಬೊಕ ಇಂದಾಗ ಜ್ಯೂಸ್ಗೆ ಟೈಮ್ ಆತನು ಮಾರೆ ಜೋರು ಬಡಲ ಅವನುಂಡು ಪಿಚ್ಚು ದೇ ಮೂಲೊಂಜಿ ಕುಲ್ದ ಬರ್ತದೆ ಎಂಕ್ ಬಡವಡು ಕಣ್ಣು ತುಜ್ಜಿ 2:30 ಗಂಟೆ ಆತ ಕಾಂಡ ಒಂಜಿ ಬ್ರೆಡ್ ಆಮ್ಲೆಟ್ ತಿಂತಿನ ಓಡಿ ಮಾಯ್ಕಾತುಂಡ ಅವಿತ ಕರಾಗದನು 2:30 ಗಂಟೆಗೆ ಇಲ್ಲಿ ಒಂಜಿ ಹೋಟೆಲ್ಗೆ ಬೈತಾನೆ ದೇವರ ಮನೆದ ಇಲ್ಲ ಮುಂದೆತ್ತ ದೇವರ ಮನೆ ದೇವಸ್ಥಾನದ ಕಿತ್ತಲ್ಲ ಬಲೆ ಫ್ರೆಂಡ್ಸ್ ಚಪಾತಿ ದಿನಕ 2 ಚಪಾತಿ ಸಾರು ಚಟ್ನಿ ಉಂಡು ಒಳ್ಳೆ ಉಂಡು ಬಡಾನ ಉಳ್ಳ ಸೇರು ನೈಲ ತಿಂತಾನ ಒಂದಿದಕ್ಕೆ ಮೇನೈತೆ 2:30 ಗಂಟೆದ ಫುಡ್ ಪಾಪ ಟೈಮ್ ತತ್ತುಂಡು ದಾದ ಮನ್ಪುನು ಮತ್ತೆ ಕೂಡ ಅವೇ ಫುಡ್ಡನ್ನು ಪಾಡಿ ಒಂದೇನು ಪೊರ್ಲು ಆಯನೆ ತಿನ್ಪೆ ಇಜಿನ ಯಾನ ಆಗ ಬಾಯಿ ಕೊರಡು ಆಗ ಇಷ್ಟೇ ಜಿನ ಯಾನು ಪತ್ತದಿದ್ದು ತಿನ್ಪೋಡು ಒಂದೇನು ತುಲೆ ಎಂಚ ತಿನ್ಪೆ ಎಂದು ಒಂದಿತ್ತೆ ಹೊಸ ಟೇಸ್ಟ್ ಅತ ಅದಮ್ಮೆ ಈಜಿನ ಆಯನ ಹೊಸ ಫ್ಲೇವರನ್ನು ಎಂಚ ತಿನ್ಪೆದ ಪೊರ್ಲು ತಿನ್ಪೆ ಪಚ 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 ಬಾಯ್ ಬಾಯ್ ಎಂಕುಲು ಅಂಚಿ ಪೋದು ಬಪ್ಪ ಬಬ್ಬಾ ಆಯ್ನ ಎದುರುಕುಲ್ಲಲ್ಲಿ ತುಲೆ ನೆಟ್ಟೆ ಮಸ್ತ್ ಕಾರ್ ಪುರ ಅಂತದು ತುಲೆ ಅಲ್ಪ ತುಲೆ ಕೊಡೀಟು ತುಲೆ ಅಲ್ಲೇ ಸ್ವಲ್ಪ ಕೊಡೀಟು ಸ್ವಲ್ಪ ಅಲ್ಲ ಸ್ವಲ್ಪ ಕೊಡೀಟು ಅಂತದೆ ಆತು ಕೊಡಿಗೆ ಪಯರುಂಡಿತ್ತೆ ಎಂಕ್ಲಿ ಅವು ಬಿರ 0.1 ಸೂಪರ್ ಆಯ್ನ ಎದುರು ತಿನ್ನದ ಇತ್ತೆ ನಮಗೆ ಹಂಚಿ ಬೇರೆ ಇದ್ದಾರೊಂದು ಆ ಸೈಡ್ ಅಪ್ಪ ನನ್ನನ್ನು ನಡತೊಂದು ಪೋಯರೆ ಐಕೆ ನಿನ್ನ ಡ್ಯಾಡಿ ಕುಲ್ಲಿನ ಮೇ ಕಾರ್ದಲ್ಲ ಇಡಿ ನಿಕ್ಲ ಬೇರೆ ಆವಂದು ಈ ಜಿನಕ್ಲ ಬಬ್ಲೂಲ್ನ ಪತ್ತೊಂದು ಐದು ತುಲೆ ಈ ಕಲ್ಲು ಮಣ್ಣು ಹಿಡ್ಕೋಡು ಪೋಪ ದೇವರೇ ಎಂಕಿತ್ತೇನೆ ಬಚ್ಚೊಂದು ಮಾಯ ಅಲ್ಲ ಆಯ್ತು ಲಗೆ ಪೋಪಿ ನಾನು ಅಡೆಮುಟ್ಟ ಪೋನಗೊಂಡು ನನ್ನ ಬೆಟ್ಟಲ ಹತ್ತಿರ ಉಣ್ಣತನೆ ಬೆಟ್ಟ ಎಂಕಿತ್ತೇನೆ ಸೇಂಕೋದು ಎಂಚಿರ ಅವಸ್ಥೆಯ ಅಲ್ಲ ಆಯ್ಪೋದಿಲ್ಲ ಅನ್ಬೆ ಒಂತೆ ಕೂಲ್ ಉಂಡದ ದೇವರ ಮನೆದ ಬೆಟ್ಟಗೆ ಬೈದ ಮುಲ್ತ ಸ್ಪೆಷಾಲಿಟಿದ ಅದು ಗೊತ್ತುನೆ ನಮ್ಗೆ ಸಾಕಾಗ್ಬೋದು ಬೆಟ್ಟ ಬಿದ್ದಾರ್ನಾಗ ಆಂಡ ಒಂಜಿ ಎಂಚಿನ ಕೋಲ್ಡ್ ಪಣ್ಣುಂಡತೆ ನೀರು ಎ ಸಿ ಪಾಡ್ಲಕ್ಕನೆ ಅದು ಕೋಲ್ಡ್ ಮಾರ ತಂಪು ಅದ ಅಪ್ಪಗಂಡ ಮರಿಯಲ್ಗೂ ನಮ್ಮ ಒಂದು ಪಾಡ್ದೆ ಬರೋಡ ಅಂದೆ ಸ್ವೆಟರ್ ಯಪ್ಪ ಆತು ಚಳಿ ಉಂಡು ಕೋಲ್ಡ್ ತುಲೆ ಈತು ತೊಂಬಿತ್ತನಲ್ಲ ಫುಲ್ ಎ ಸಿ ಪಾಡ್ಲಕ್ಕೆ ಎ ಸಿದ ಗಾಳಿ ಹೊರ ಬುಡ್ಪೇರದ ಅಂಚ ಆತು ಕೋಲ್ಡು ಶೋಕಪ್ಪ ಮಾತ್ರ ನಡಪೆ ಮಚ್ಚು ತುಲೆ ಆ ಸೈಡ್ ತೂಪ ನಿಕ್ಲೆ ಇಂಚಿನ ಬ್ಯೂಟಿಫುಲ್ ಪ್ಲೇಸ್ ತುಲೆ ಫುಲ್ಲು ಆ ಸೈಡ್ ಬರ್ಸೋಣ ಅಂದದ ತುಲೆ ಏತ್ ಶೋಕ ಪ್ಲೇಸ್
ಸೊ ನೀನು ಒಂದು ಸ್ಪಿರಿಟೆಡ್ ಕಲ್ಕಿನ ಏರು ಈ ಕಲ್ಕಿನಂಬೆ ಕಾವಲಿ ಪ್ಲೇಸ್ ಪ್ಲೇಸ್ ಎಲ್ಲ ಬಿಚ್ಚು ಗಿತ್ತೆ ಸ್ಪಿರಿಟೆಡ್ ದಾದ ಗೊತ್ತಿನ ಆನೆ ಅಂಕುಲು ಇಡೀಗೆ ಒಂದೇ ಪ್ಲೇಸ್ ಬರ್ತದೆ ಇರ್ತೀನಿ ಇಂದ್ರಕನ ಒಟ್ಟಿಗೆ ಎನ್ಮೋಶೋಡ್ ತುಂಬು ಅಪ್ಪಾಗ ಒಂದೇ ಪ್ಲೇಸ್ ಬರ್ತದೆ ಎಂಗ್ಲು ಜೋರು ಕಲ್ಕಿನ ಆರು ಪಣ ನಿಂತೀರಿ ಮುಲ್ಪ ಕಲ್ಕಿನ ಅಂಚಿಗೆ ಪ್ರತಿಧ್ವನಿ ಹಾಕೊಂಡೊಂದು ಅಂಚ ಐಕ್ ಎಮ್ಮೆ ಬಿಚ್ಚು ಕಲ್ಕಿಗೆ ಬರ್ಪುಜಿ ಅದ ಆರು ಆನೆ ಕೊಡಿಗೆ ಹೋದ ಹೆಂಗೆ ಕೊಡಿಗೆ ಅವನಿತ್ತು ಮಾರೆ ಪೂರ್ಣ ತಿರ್ತಡು ಉಂಡತೆ ಒಂಜಿ ರೂಪುಲ ತಿಕ್ಕಂದು ಟೊಮೆಟೊ ಪಚಕ್ಕ ಅಂದಾವು ತಿರ್ತರು ತುಲೆ ತಿರ್ತರು ಎಂಚಾಪುನ್ ಫೀಲಿಂಗ್ ಸೂಪರ್ ಎಂಚ ಬೆಟ್ಟ ಎಡೆ ಇಂಚ ನಮಕ್ ತೂಯರ್ ದಿಕ್ಕುಜಿ ಅತ ಮ್ಯಾಂಗ್ಳೂರು ಇವತ್ತು ನಮ್ಮದು ಬೆನಿಫಿಟ್ ನೇಚರ್ ಕೋಲ್ಡ್ ಗಾಳಿ ಅದ ತಂಪು ಗಾಳಿ ನ್ಯಾಚುರಲ್ ಎಸಿ ಭಾರಿ ಶುಕೊಂಡು ಗಾಲಿ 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 ತಾನೆ ಸೌಂಡ್ ಕಲ್ಕಿಗೆ ಜೋರು ಕಲ್ಕಿಗೆ ಮೇ ಗಂಗೆ ಅಂಕಲ ಕಾರ್ ತುಲೆ ಅಲ್ಪ ತಿರ್ತಿಡು ಉಂಡು ಆರು ಬಬ್ಲು ನೊಟ್ಟಿಗೆ ಕುಲ್ದಿರಲ್ಲ ಕುಲ್ದಿರು ಪೂರಡುಲ್ಲೇರು ಅರೆಗೆ ಪಾಪ ಈತು ದೂರ ಮಿತ್ತರಲ್ಲ ಅವಂದು ಬೆಟ್ಟ ಭಾರಿ ಶೋಕದ ಪ್ಲೇಸ್ ಅಂಚೆನೊಂಜಿ ಇಡೀ ಈತು ದೂರ ಬತ್ತಿನಕ್ಕೆ ಎಂಕ್ಲಿಗೆ ಒಂಜಿ ಬರ್ತಾಂಡು ಅಂಚೆನ ಎಂಕುಲು ಮಾತ್ರ ಅತ್ತು ಕ್ರೇಜಿ ಮಸ್ತ್ ಜನ ವೈದಿರ್ತುಲೆ ಪೂರ ಒಂಜೊಂಜಿ ಕಡೆ ಟುಲ್ಲಿರ್ತುಲೆ ಭಾರಿ ಶೋಕದ ಅಂಚೆನ ಒಂಜಿ ಬ್ಯಾಟ್ರಿಲ ಲೋ ಒಂದು ಬರೋದುಂಡು ಅಂಚೆ ಎಂಕುಲಂತ ಎಂಜಾಯ್ ಮನ್ಪದ ಯಾಕೆ ಬಣ್ಣ ವೀಡಿಯೋ ಪೂರ ಮಂತ್ ಒಂದಿತ್ತು ನಾಂಡ ಎಂಕ್ಲೆಗ್ಲ ಎಂಜಾಯ್ ಮನ್ಪರ ಆಪುಜಿ ಸೊ ಒಂತೆಂತ ಕ್ಲಿಪ್ಪಿಂಗ್ಸ್ ಪಾಡ್ದೇನು ಸೊ ನಿಕುಲು ಏರ್ ಮಾತ ಈ ಒಂಜಿ ಪ್ಲೇಸ್ ತೂತು ಜರ ಬಲ್ಲೆ ಒಂಜಿ ನಮಗೆ ಲೈಫ್ಡ್ಗೆ ತೂವೊಂದಿನ ಪ್ಲೇಸ್ ಪೂರ ತೂವೊಡ್ಗೆ ಅಂಚ ಇತ್ತಿನ ಸಮಯ ಜಾಲಿಡು ಬಿಂದಾಸ್ ಇಡುಪ್ಪುಡು ಐಕೋರ ನಿಕುಲು ಬಲ್ಲೆ ಬಿಂದಾಸ್ ಮನ್ಪ್ಲೆ ಜಾಲಿ ಮನ್ಪ್ಲೆ ನಿಕ್ಲಿಗೆ ಶೆಕೆದ ಟೈಮ್ ಅಡ್ಲ ಈ ಒಂಜಿ ಪ್ಲೇಸ್ ಬತ್ತು ನನ್ನ ಶೆಕೆ ಆಪುಜಿ ದಾಗಂದು ಪನ್ನಗ ಪ್ರಕೃತಿ ಉನ್ನತಿ ನೈಸರ್ಗಿಕವಾದ ಕೊರ್ತಿನಂಚಿನ ಎಸಿ ಗಾಳಿ ಆತು ಗಾಳಿ ಈತ್ ಕ್ಲೌಡ್ ನಮ್ಮ ಎದುರಿಗೆ ಉಂಡು ಅಂಚ ಬಕ್ಕದಾದ ಗೊತ್ತಿನ ನೆಟ್ಟೆ ಬಡ್ಸ ಬರ್ಪಿನಲ್ಲ ಸೂಚನೆ ಉಂಡು ಅಂಚ ಎಂಕುಲಂತ ಎಂಜಾಯ್ ಮನ್ಪದ ಯಾಗಂದು ಪನ್ನಗ ತುಲೆ ಈ ಸೈಡ್ ತುಲೆ ಎಂಚುಂಡು ತುಲೆ ಭಾರಿ ಶೋಕುಂಡದೆ ಅಂಚ ನಿಕುಲ ಏರ್ ಮಾತ ವಿಸಿಟ್ ಮಲ್ದ ಜರ ಒಂಜಿ ವಿಸಿಟ್ ಮನ್ಪುಲೆ ಭಾರಿ ಶೋಕುಂಡು ಪ್ಲೇಸ್ ನಿಕುಲ ಫ್ಯಾಮಿಲಿದೊಟ್ಟಿಗೆ ಪೂರ ಜಾಲಿ ಮನ್ಪುಲೆ ಅಂಚ ದೇವರ ಮನೆ ಈ ಪ್ಲೇಸ್ದ ಪುದರ್ ತಂಪು ಗಾಳಿ ಅಲ್ಪ ಉಳ್ಳಿರು ಮಾತ್ರ ನೆಟೆ ಒಂಜಿ ಬೂರುಂಡತೆ ಒಂಜಿ ರೂಪಲ ತಿಕ್ಕಂದು ಟೊಮೆಟೊದೆಲ್ಲ ಕಂಪಚ್ಚಿ ಅದು ಪೋವ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಾಡ್ತಾರೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸದಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಗಿ ಸುಲ್ಬೇರು ಇಂಚಿನ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.